எடுப்பேன் யார் எடுங்க ஆள் வந்து ಶಾಲೆಗೆ ತಾನೇ ರಜೆ ಈ ಸಲ ಕೊರೋನಾ ಅತ್ತೆ ಅಂಚಾದು ಲಾಕ್ಡೌನ್ ಅತ್ತೆ ಆನ್ಲೈನ್ ಕ್ಲಾಸ್ ಅತ್ತೆ ಶಾಲೆಗೆ ರಜೆ ಅತ್ತೆ ಕೊರೋನಾ ಅತ್ತೆ ಅಂಚಾದು ಲಾಕ್ಡೌನ್ ಅತ್ತೆ ಆನ್ಲೈನ್ ಕ್ಲಾಸ್ ಅತ್ತೆ ಶಾಲೆಗೆ ರಜೆ ಅತ್ತೆ ಯಾರು ಅಪ್ಪಣ್ಣತೆ ಲಿಂಗ ಇಚ್ಚಪ್ಪ ಲಿಂಗಪ್ಪ ಪಂಡಿತತ್ತೆ ನಿನ್ನ ಪುಡತಿ ಲಕ್ಷ್ಮೀತೆ ಕೊಡೆ ಪತ್ತನತ್ತೆ ಕೊಡೆ ಬುಡ್ಪೈನತ್ತೆ ಆಚರಣೆ ಇದ್ದೇನೆ ಎಕ್ಕೋನೆ ಬರ್ತೀನಿ ಇದು ఇప్పుడు కర్ణాగా అంగడికి పోయారు కర్ణాగా అంగడికి పోయారు దాదా మాతకి తొండారు కుర్కురే లేస్ బింగో మ్యాడంగర్ డైరీ మిల్క్ మంచ్ కిట్ క్యాట్ 5 స్టార్ బర్త్ ఏంటంటే పురూర బల్లప్ప కుర్కురే లేస్ బింగో మ్యాడంగర్ డైరీ మిల్క్ మంచ్ కిట్ క్యాట్ 5 స్టార్ బర్త్ జీవ ಆಮೇಲೆ ಏ ಪಂಡಿತ ನಿಗಳು ಈದ್ ಮಾತ ಚಾಕ್ಲೇಟ್ ಬಿಸ್ಕಿಟ್ ಪೂರ ಪುದಾರ ಮಾಡ್ತಿರೋದು ಅಲ್ಲಿ ಕೆಲವು ತಿಂತೆ ಕೆಲವು ತೂತೆ ಅದು ಒಂದೇ ತೂತಿಲ್ಲ ತಿಂತಿಲ್ಲ ನಿಕ್ಲಿಗೆ ಏನಾರ ಖುಷಿ ಆಗ್ಬಿಡತ್ತೆ ಪೂರ ಪಲ್ಯತ್ತೆ ಕುರ್ಕುರೆ ಲೇಸ್ ಬಿಂಗೋ ಮ್ಯಾಡಂಗಲ್ ಡೈರಿ ಮಿಲ್ಕ್ ಮಂಚ್ ಕಿಟ್ ಕ್ಯಾಟ್ 5 ಸ್ಟಾರ್ ಬರ್ತ್ ಆಮೇಲೆ ಆ ಮಾಡಿ ಬಾರಿ ಖುಷಿ ಅನಕ್ಕ ಇದು ಎಲ್ಲೋ ನನವರನಿಗೆ ಅಂಗಡಿ ಹೋಯಾಡ ಅವು ಅವಲ್ಲೇ ಇದು ಹತ್ತಮೆ ಮೊಬೈಲ್ ಅಮ್ಮೇರ ಬುದಾಗಿ ಅಂತದ ತಿಗಲ್ ಅಮ್ಮೇರ ಬುದಾಗ ನಮ್ಮೆ ಗಣಪತಿ ಅಲ್ಲ ಗೊತ್ತಿತ್ತು ഞാൻ എന്നെ അമ്മേരെ മുറിയെ ಅಪ್ಪ ನಿಂಗೆ ಮೊನ್ನೆ ಅಮ್ಮೇರ ಬುದಾರ ಗಣಪತಿ ಆಗ ಅಮ್ಮೇರ ಬುದಾರ ತಿರುಪತಿ ಈ ಲಕ್ಷ್ಮೀಪತಿ ಈ ಲಕ್ಷ್ಮಿನ ಕಟ್ಟೆ ಅಪಗಣ ಯಾ ಲಕ್ಷ್ಮೀ ಬಜ್ಜತ ಅಪಗಣ ಈ ಬಜಬತಿ ಕುಂಡಿಲ